ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ತೆತ್ತಿದಂಜಿ ಸುಕ್ಕ ಕಚ್ಪಿಂಚ ಮನ್ಪುನು ತೂಕ ನೆಟ್ಟ್ಯಾನ್ ಅರ್ಧ ನುಂಗೇಲ್ ತಾರಾಯ್ ಪೂರ ನುಂಗುದಿನ ತಾರಾಯ್ಡ್ ಗೋಂಟು ತಾರಾಯ್ಡ್ ಕಾಲ್ ಭಾಗ ತಾರಾಯ್ ಆತೆ ಪಾಡೊಂದು ನೀನು ಪೊಡಿ ಮಂತೊಂದುಲ್ಲೆ ಬೊಕ್ಕೊಂದು ಈಸಿ ಮೆಥಡ್ ಮನ್ಪೊಲಿ. ಏರಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತ್ತು ಏರ್ನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುಂಡು. ಮೂಲೊಂಜಿ ರಡ್ಡು ಚಮಚದಾತ ಎಣ್ಣೆ ಪಾಡೊಂದೆ ಅವು ಎಣ್ಣೆ ಶೋಕು ಬೆಚ್ಚಾಯ್ಬೇಕು ಒಂಜಿ ಕಾಲ್ ಭಾಗದಾತ ನೀರುಳ್ಳಿನ ಎಲ್ಯ ಮಂತ್ ಕಟ್ಟು ಮಲ್ತದು ಪಾಡೊಂದುಲ್ಲೇನು. ನಿಕ್ಲೇತಲ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ಇತ್ತಂದು ನೀರುಳ್ಳಿನ ಒಂಚೂರು ಎಣ್ಣೆಡು ಫ್ರೈ ಮಂತ್ ಆಯ್ಬೊಕ್ಕ ನೆಕ್ಕು ಒಂಜಿ ಟೊಮೆಟೊನ ಪಾಡೋನು ಮಲ್ಲ ಟೊಮೆಟೊನ ಪಾಡೊಂದುಲ್ಲ ಮಸ್ತ್ ಬುರ್ಚಿ ಇತ್ತಂದು ಎನ್ನ ಶೋಕ್ ಮಂತ್ ಫ್ರೈ ಮಂತೊನ್ಗ ದುಬಕ್ಕ ಬೇಗನೆ ಮಲ್ತೂನೊಲಿ ನಮಕ್ ತೆತ್ತಿದ ಸುಕ್ಕ ಬರೀ ಆಮ್ಲೆಟ್ ತೆತ್ತಿದ ಸಾರು ಮಲ್ತು ತಿನ್ಪಿನೆಕ್ ಇಂದುಲ ಒಂಜಿ ಸರ್ತಿ ರೆಸಿಪಿನ ಮಲ್ತುತುಲೆ ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ ನೆಕ್ ಒಂಜಿ ನೆಸಲ್ ತಪ್ಪುಲ ಪಾಡಿಯಾನು ಇತ್ತೆ ಒಂಚೂರು ಟೊಮೆಟೊ ಮಾತ್ರ ಅಂತೂ ಚೂರು ಬೇಯೋಡು ಮಾತ್ರ ಎಣ್ಣೆಡೆ ಮೂಲು ನಮ್ಮ ದಾದ ಅನ್ಪುಡೊಂಡ ದುಂಬೆ ಒಂಜಿ ತೆತ್ತಿನ ಮಾತ್ರ ಬೇಯ್ಪ ಅದಿವೋಡು ನೆಕ್ ಮಂಜಲ್ ದೊಡಿಲಿ ಉಪ್ಪುಲ ಪಾಡೊಂದುಲ್ಲ ಅಪ್ಪ ಪಾಡ್ನಾಗ ಟೊಮೆಟೊ ಶೋಕು ಬೇಯ್ಪುಂಡ ಇಕ್ಕೋಸ್ಕರ ಏನು ಒಂದು ಮಂಜಲ್ ದೊಡಿಲಿ ಉಪ್ಪುಲ ಇತ್ತೆ ಪಾಡೊಂದುಲ್ಲೆ. ಈ ವಿಡಿಯೋ ಒಲ್ಲ ನಿಕ್ಲಿಗೆ ಇಷ್ಟ ಆನಂದ ಒಂಜಿ ಲೈಕ್ ಕೊರ್ಲೆ. ಇದು ಒನಸ್ದೊಟ್ಟಿಗೆ ಸೈಡ್ ಡಿಶ್ ಆದುಪ್ಪು ಚಪಾತಿದೊಟ್ಟಿಗೆ ಪೂರ ಮಸ್ತ್ ಶೋಕ್ ಆಪುಂಡು ನಿಕ್ಲು ಒಂದ್ಸತಿ ಟ್ರೈ ಮನ್ಪ್ಲೆ. ಒಂಜಿ ತೆತ್ತಿನ ನಮ್ಮ ದುಂಬೆ ಬೇಯ್ಪಾದಿಂಡ ಅಂದೇನು ಬೇಗನೆ ಮಲ್ಪೋಲಿ ನಮ್ಮ ನಿಕ್ಲೆ ಕಾರು ಗೇತು ಬೋರ್ಡು ಆತೆ ಮುಂಚಿದೊಡಿ ಪಾಡ್ಲೆ ಖಾರ ತೂದು ಪೊಡಿ ಪಾಡ್ಲೆ ನಮ್ಮ ಪಾಡಿನ ಖಾರ ಜಾಸ್ತಿ ಖಾರ ಅಜ್ಜೆ ಕೊಂಚ ಮೂಜಿ ಚಮಚ ಪಾಡಿಯ ಬೊಕೊಂಜಿ ಅರ್ಧ ಚಮಚ ಕೊತ್ತಂಬರಿಲ ಜೀರ್ದೆಲ್ಲ ಪೊಡಿ ಮಲ್ತಿ ಇದು ಪೋಯಪ್ಪಲ್ಲ ನಮ್ಮ ಅವೇನೆ ಪಾಡೊಂದುಲ್ಲ. ನೆಕ್ಕೊಂಜಿ ಅರ್ಧ ಲೋಟ ನೀರು ಪಾಡೊಂದುಲ್ಲೇನು ಮಸಾಲ ಪೂರ ಒಂಚೂರು ಶೋಕು ಬೇಯ್ಯಾಡಂದು ಇತ್ತೆ ನಮ್ಮ ತೆತ್ತಿನ ಬೇಯ್ಪಾದಿದ್ದು ಐತೆ ಚೋಲಿ ತೆತ್ತಿತ್ತ ಐಕ್ ಶೋಕ್ ಮಂತ್ ಅಲ್ಪ ಅಲ್ಪ ಕಟ್ ಮಲ್ತೊಂದುಲ್ಲೆ ದಯಪಂಡ ಮಸಾಲ ಒಂಚೂರು ಒಯ್ತ ನಡೊಂದು ತೆತ್ತಿ ನೀನೊಂಚೂರು ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನ್ಗ ಈ ಮಸಾಲದೊಟ್ಟಿಗೆ ತೆತ್ತಿದ ಉಲಾಯ್ಪುರಿ ಈ ಮಸಾಲ ಒಂಚೂರು ಸೇರಾಡಂದು ಗ್ಯಾಸನ್ನು ಮಾತ್ರ ಮೆಲ್ಲದೀತೇನು. ಈತೆ ಮಲ್ತಂಡೆಲ್ಲ ರುಚಿ ಆಪುಣ ಅಣ್ಣ ನಮ್ಮ ಸುಕ್ಕಂ ಪನ್ನೆಟ್ಟ ಹತ್ರ ಐಕೊಂಚೂರು ತಾರಾಯ್ದ ಪೊಡಿ ಪಾಡೋಡು ಆಪುಣ ನಮ್ಮ ಒಂಜಿ 2 ನಿಮಿಷ ಇಂಚೇನೆ ಮಸಾಲೋಡು ಒಂಚೂರು ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ನಮ್ಮ ಮಿಕ್ಸಿ ಜಾರ್ಡ್ ಗೋಂಟು ತಾರಣ ಪೊಡಿ ಮಲ್ತು ಒಂಚೂರು ದಿವಂದೆ ಅವೇನು ಪಾಡೊಂದುಲ್ಲ ನಿಕ್ಲು ವಿಡಿಯೋಡು ತಗೊಂದುಲ್ಲಾರು ಏತು ಶೋಕ್ ಪುಡಿ ಆತನಂದು ಅವೇನಿತ್ತೆ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನ್ಗ ಎಕ್ಕೊಂಜಿ ಚೂರು ನೀರು ಪಾಡೋಡು ಆಪುಂಡು ದಯಪಂಡ ತಾರಾಯಿ ಮಸಾಲದೊಟ್ಟಿಗೆ ಒಂಚೂರು ಬೇಯೋಡು ಒಕ್ಕ ನೆತ್ತ ನಮ್ಮ ಮಲ್ತಿದಿನ ಗ್ರೇವಿಲ ಶೋಕು ನೆತ್ತ ಸುಕ್ಕಲ ಉನಿಯರ ಶೋಕ್ ಆಪುಂಡು ನೆಕ್ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಆಡ್ದು ಒಂಜಿ ಅರ್ಧ ಲೋಟ ನೀರು ಮೈಪೋಯನು ದಯಪಂಡ ತಾರಾಯಿ ಒಂಚೂರು ಬೇಯ್ಯಾಡೊಂದು ಯಾನ ಒಂಚೂರು ನೀರು ಪಾಡ್ನಿ ಈ ತಂಡ ಯಾವು ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲಿಗ್ಲ ಮಸ್ತ್ ಧನ್ಯವಾದಲು.